Guys, welcome back to my YouTube channel. ಬುಕ ಮಾತ ಎಂಚೋಳರ ರಡ್ಡು ಮುಂಚಿ ದಿನ ಅಂಡಿ ಲಾಗ್ ಮನ್ಪಂದೆ ಚೂರು ಕಾಲೇಜ್ ಬರೆಯರೆ ಒಂದು ಪಾಯರೆಗೆ ಬರೆಯರೆ ಸಿಮೆಂಟ್ ಸೆಮಿನಾರ್ ಬಂದಿತ್ತು. ಅಂಚ ಚೂರು ಲಾಗ್ ಮಂಜಿ ಬುಕ ಬಣ್ಣಗಣ್ಣಿ ಲೇಟ್ ಬಯ್ಯ 4 ಗಂಟೆ ಉಂಡು. ಅಂಚ ಬತ್ತು ಚೂರು ಬೇಲೆ ಪೂರ ಅಂಚ ಲಾಗ್ ಟೈಮ್ ಚಾಂಡ್. ನಮಕ್ ಈ month last second internal, December sem start ಆಂಡ್. ಒಂಜಿ ಸೆಮ್ ಬುಕ ಒಂಜಿ ಸೆಮ್ ಉಪ್ಪುಂಡು. ಅಂಚ ತೊಲೆ ನಾನು ದೀಪಾವಳಿ ಮುಗಿಯೊಂದು ಬತ್ತ. ನಾನು ಒಂಜಿ ತುಳಸಿ ಪರ್ಬ, ತುಳಸಿ ಪರ್ಬ 13 ನೆಕ್ಸ್ಟ್. ಒಂಜಿ ಅಣ ಆಂಡ್ ಒಂಜಿ ಪಟಾಕಿ ಪೂರ ಪೆರುಂಡು. ಒಂಜಿ ಇವು ಒಂಚೂರು ಬೇಗ ಬೈತೆ, ಬೇಗ ಬಂದು ಅಡೆಗೆ ಬೋರ್ ನಿದ್ರೆ ಲಕ್ಕೆ ಅಂತೆಂತ. ನಿಮ್ದೇನ ಫ್ರೆಂಡ್ ಬುಪ್ಪಾದೀನಿ ಕಾಲೇಜಿನ ಕೋಡೆ ಅದಾನ ಕೋಡೆ ಬುಪ್ಪಾದೀನಿ. ಬಾಬಲ್ಲಿ ಚಾ ಬರ್ಕೈತೆ. ಫಸ್ಟ್ ಬೋದು ತಾನು ಹುಚ್ಚಿ ಮುಳು ಬೇನೆ. ಹ್ಞೂ, ತುಲೆ. ಕಿನ್ನ ತಪ್ಪ. ಕಿನ್ನ ತಪ್ಪ ಗಾಯ್ಸ್, ತಪ್ಪುದಾರೆ ಕಿನ್ನ ತಪ್ಪಗೆ ತಾದು ಗೊತ್ತಿಚ್ಚಿ. ಕಿನ್ನ ತಪ್ಪಣ್ಣೆ ಅದಿಂತಿಜಿ. ಸ್ಪೂನ್ ಮಾತ ತಿಂದಿನ ಕ್ಲಿಯರ್ ತಿನ್ನದಪ್ಪ. ಈ ತಿಂದೊಂದುಲ್ಲ. ನಾನು ತಿಂತೀನಿ ಕಿನ್ನ ತಪ್ಪ. ಅದು ಬುದರ್ಲ ಇನ್ನಿಗೆ ಎಣ್ಣೆ ಮಾಮ್ ಕಡೆದ ನೋಡಿ. ಒಂಜಿ ಇಡೀ ಇತ್ತದ, ಇಡೀ ಇತ್ತು. ಅವನ್ ತಿಂದಿದ್ದಾತೆ. ಯಾನ್ ತಿಂತಿದ್ದೆ ನಿತ್ತೆ. ಆ ಅಕ್ಕ ತಂದು ಬೋತೀನಿ. ಯಾನ್ ಇತ್ತ ಟೇಸ್ಟ್ ತುಯ್ನ ಅತ್ತೆ ಇತ್ತು ಪಡ್ತು ತುಳಿ. ಗೊತ್ತನ ಕಿನ್ನ ತಪ್ಪ. ಕಿನ್ನ ತಪ್ಪ ಬಣ್ಣ ಮುಲ್ಪ ಮಾತ್ರ ಬುದಾರ ನನ್ನ ಈತೆ ಅಂತಲೇ ಈತೆ ಇಡ್ಲಿ ಚಾದಿತ್ತೆ ನಂಚ ಕೊಜ್ಜಿ ಒಂದುಂಡು. ಎಲ್ಲ ಪಲಾವ್ ಅದು ಪೋತುಂಡು. ಪಲಾವ್ ಇಂದಷ್ಟು ಪುಲಿ ಮುಂಚಿ ಇವು ಚಾಯ ರೇತು ಬರ್ತದೆ ದೇವ್ರಿ. ರೆಡಿ ನನ್ನ ಪರ್ದು ಬರ್ತೇನೆ. ಸಣ್ಣದಾಯ್ತು ಗಂಟೆ ಗಂಟೆ ಸ್ವಲ್ಪ ಇತ್ತೆ. ನುಂಗೆರೆ ಒಂದು ಫುಲ್ ಇತ್ತು ಟ್ಯಾರಿಸ್ ನುಂಗದಿತ್ತೇನೆ. ಪ್ಲೇತು ನುಂಜಿಕೊಂಡಿಂಡು ಪಕ್ಕಾಡು ವೇಸ್ಟ್ ಮನ್ಪೊಡು ಇಂಚ ಪಾಡ್ನ. ಒಂದು ಮುಂಚಿನ ಇಂಚ ಒಂಥರ ಪರಂದು ತುಪ್ಪುಂಡು ಮಸ್ತ್. ಮುಂಚಿನ ಪೂರ ದಿಯೋಡು ಇಂಚ ವೇಸ್ಟ್ ಮನ್ಪೆರೆ ದಕ್ಕೆರೆ ಪೂರ ದಕ್ಕುನ ಮೀನ ಒಂದು ದಕ್ಕುಣ ಇರ್ತು. ಅಂಚಿನ ಮುಂಚಿನ ಪೂರ ದೊಂಬಣ್ಣಗ ಟ್ಯಾರಿಸ್ ಮಿತ್ತ ಚಾಲ್ಡೋಲಂಡ ಸೋಕು ಬಾಜಿ ಪೂರ ಪಾಡ್ದು ನುಂಗವಡು. ಅಪಗ ಅವು ನಮ್ಮ ಕಜಿಪ್ ಪಾಡ್ರೆ ಮಂಚೆನೆ ಮಲ್ದೇರು. ಐದು ದುಂಬರ ಮಂಜಿತ್ತು ಕಜಿಪು ಟೇಸ್ಟ್ ಪಣ. ಅಂಚನೆ ಪೊಕ್ಕಡ ಅಂಗಡಿ ಹಿಡ್ದು ಒಬ್ಬ 300 400 ಇತ್ತು ಮುಂಚಿದ ರೇಟ್ ಪೂರ. ಐಡ್ದು ಇಂಚ ಪೂರ ಅಂತ ನಮಕ್ ಒಂಚೂರು ಲಾಭ ಆಪುಂಡು. ಅಂಚೆ ಇತ್ತೆ ನಮ್ಮ ಅಂಚೆ ಮಂದಿ ಒಂಜಿ ಗೋಣಿ ಉಂಡು. ಅಂಚ ಫುಲ್ ಇತ್ತೆ ದಿನೋಲ ತರಿಸ್ದೆ ಮಿತ್ತು ಪಾಡುಣಿ ನುಂಗೊಂದು ಪಪ್ಪು ಚೂರು ಚೂರು ಬೈದು. ನಾನು ನುಂಗು ನಾನು ನಿಮಗೆ ಒಂತೆ ಸಮ ದಿನ ಆಯ್ಬೇಕು ತುಷ್ಪವೇನು ಅವೆಂಚ ಡ್ರೈ ಆದುಪ್ಪುಂಡು ಅಂತ. ಅಂಚ ಇತ್ತೆ ಮುಳ್ದ ಬೇನೆ ಮುಳಂದು ಮಾಡಿ ಊರಿ ನಾನು ಮುಂಚೆ ಬಿಟ್ಟದ್ದು. ಅಂಚ ಅವೇನು ಕಮ್ಮಿ ಇತ್ತಿದ್ದಲ್ಲ. ಒಂಜಿ ಗೊಂಡು ಫುಲ್ ಫುಲ್ ಪಣ ಅಂಚತ್ತೆ ಒಂಜಿ ಅರ್ಧ ಮುಟ್ಟ ಉಂಡು. ಒಂದು ದಿನಕ್ಕೆ ಉಂಡು ಅವನು ಉಂಗುಂಡ ಕಜಿಪ್ಪುಗ್ ಅಂಚಾದೆ. ಸೆಕೆತ ಬಾ ಸೆಕೆ ಪಂಡ ಸೆಕೆ ಏತ್ ಬರ್ಸ ಬರುತ್ತೆ ಬೊಕ ಬರ್ಸ ಬರೋಂತು ಪುಣ್ ಮುರಾಣಿ ಪೂರ ಇತ್ತಂತೆ ಬರ್ಸ ಪಣ್ಣಿ ಬೂಣಿ ಪೂರ. ಅವಾಗ ಬೇಗರುಂತುಂಡು ಸೆಕೆ ಅಂತ ಪೋಪುಜಿ. ಏತ್ ಬರ್ಸ ಬರ್ತಿಲ್ಲ ಅದು ಇತ್ತೆಲ್ಲ ಬೇಯುಂಡು ಹತ್ತು ಸೆಕೆ ಅವನುಂಡು. ಅಂಚನೆ ರೂಮುದ ಒಂದು ಫ್ಯಾನ್ ಎಲ್ಲ ಕೈ ಕೊಡ್ತು ಮುರಣಿ ಪಾಡ್ ನೀವು ಸರಿ ಇತ್ತು ಇತ್ತು ಪಿರ ಅಂಚೆನು ದಾಳ ತಿರ್ಗುಜಿ ಅಂತ ದುಷ್ಪೆಂಡ್ ತುಲಿ ಗುಜಿದೆ ದಾಳಿ ಇತ್ತೆ ಆಯ್ತಾ. ಒಂದು ಎಣ್ಣೆ ತುಪ್ಪದ ಆಯ್ತು, ಲೈಟ್ ಇಚ್ಚಿನ. ಕಣ್ ಕಂಡಿಸ್ಟ್ ಕಂಡಕ್ಟರ್. ಕಂಡಕ್ಟರ್ ಗೊತ್ತಿಜ್ಜಿ. ಸಣ್ಣ ಪಣ್ ಪಲ್ತೆ ಸಂತ ಕೇಂದ್ರ ಬರ್ಪ ಸಣ್ಣ ಒಂಜಿ ಕಂಡಕ್ಟರ್ ಚಿನ್ನ ಕಂಡೀಷನರ್ ನನ್ನ ತಪ್ಪು ದಾರಿ ತೆಗೇನ್ರೆ. ಅವ್ ತತ್ತೀನಿ ಕಂಡೆನ್ಸರ್. ಬೋದಿತ್ತು. ಚಾಕ್ ಬೋದಿತ್ತು. ಚಾಕ್ ಮನೆ ಬರಪಿನ ಹತ್ತಿನ ನಂಗೆ ಚಾಕ್ ಉಲ್ಲ ಪನ್ಪೆ. ಅವೆಂಜಿ ಬೋತಿ. ಅವು ಅವು ಒಂದು ಆಯ್ತಾ ಆಯ್ತಾ ಕಲೆಕ್ಷನ್ ಪೋನಾಗ ಪೋ ಪಂಡ ಆಯ್ತಾ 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 ಆಯ್ತು ನುಪ್ಪುಡು ಅವು ಪೋನಾಗ ಫ್ಯಾನ್ ಸ್ಲೋ ಆಪ್. ಅರೆ, ಸ್ಪೀಡ್ ತಿರ್ಗುಣಿತ್ತೆ. ಅವಿತ ಕಂತಲ್ಲ ಅಂಚದು ಸ್ಪೀಡ್ ತಿರ್ಕೊಂಡು ಸಣ್ಣ ಬಂಡಲ್ ಅಂಚಾದ ಅಲ್ಲಿಗೆ. ಮುರಣಿ ಹತ್ರ ಪಾಡ್ನೆ. ಅಂದು ಮುರಣಿ ಪಾಡ್ನಿ. ಚಾಕ್ ಗೊತ್ತಾಯ್ತು ಚಾಕ್ ನಾನು ತಪ್ಪದ ಚಾಕ್ ಕಲೆಕ್ಷನ್ ಕೊರೊಡ್ನೆ ಸಣ್ಣ ರಿಪೇರಿ ಗಿತ್ತದಿಯೇರ ಅಂಚ ರಿಪೇರಿಗೆ ಆಮಿತ್ತಿಲ್ಲದ ಅಂಕಲ್ ಬರ್ಪೇರೆ ಅಂಚ ಚಾ ರಿಪೇರಿ ಮನ್ಪೇರು ಇದನ್ನ ಸಣ್ಣ ಮನ್ಪಲ್ ತೋಜುಡು ಸಣ್ಣ ಮಂತ್ರ ತಿರ್ಗೋ ನಾಳೆ ತಿರ್ಗೋಲ್ ತೋಜು ಆಯ್ತೊಟ್ಟಿಗೆ ಅಂಚಿತ ರೆಡಿ ಆಗ್ತಾರೆ ಮುಲ್ಪ ಬೋಯ್ಜಲ್ಲ ಈ ಶೆಕೆ ಕೆಂಚ ಜಪ್ಪುನಿ ಅಪ್ಪ ಮೂಳಂದು ಜಪ್ರ ಫುಲ್ ಅಣ್ಣ ಅರ್ಧ ಓಡು ಅರ್ಧ ಅರ್ಧಂದು ಸ್ಲ್ಯಾಪ್ ಅದು ಅಂಚ ಅದೊಂದೊಂಚೂರು ರಡ್ಡು ಬೆಡ್ರೂಮ್ ಸ್ಲ್ಯಾಪ್ ಅಂಚದಲ್ಪ ಮಸ್ತ್ ಬೇಯ್ಪುಂಡು ಈ ಸ್ಲ್ಯಾಪ್ ಅದಿಲ್ಲ ಬೇಯ್ಪು ಪಂಪೇರಿ ಮೂಲೋಲ ಜಾಗ ಇಜ್ಜಿದಾಲ ಅವು ಕೆಂಚಿನ ಮುಚ್ಚಿದಿಂಡ್ರಿ ಗ್ಯಾಪ್ ಇಜ್ಜ ಅಂಚ ರೊಮ್ಮಿಲ್ ಬರ್ಪುಂಡು ಬೊಮ್ಮಿಲ್ದ ಕಾಟ ಬಾಕಿ ಜತ್ತ ಪುಚ್ಚೆ ಬಿದೆ ಹೋಗ್ಬಿಡು ಪೂರ ಸಮಸ್ಯೆ ಏನತ ಐಕ್ ಸೆಕೆಂಡ್ ಜಪ್ಪೇರು ಅಪ್ಪ ಎಂಕಲ್ ಜಪ್ಪು ಜಮ್ಮು ರಡ್ಡಕ್ಕ ಜಪ್ಪೇರು ಅಂದ ನಮ್ಮ ಕಾಪು ಜೊಬ್ಬ ಮೂಳು ದಮ್ಮು ಕಟ್ಟು ಎಂಕಂತ ಮುಲ್ಪ ಉಂತುನೆ ಅಪ್ಪುಜದ ಬೇಯ್ಪುಂಡು ಆತಲ ಶೆಕೆ ಅಂಚಾದಿತ್ತೆ ಮುಲ್ಪ ಸರಿ ಮನ್ಪೆರುತ್ತೆ ಬರ್ಪೇರು ಆತನಿಗೆ ಎನ್ನೊಂಜಿ ಬೇಲೆ ಓಡಿತ್ತಂಜಿ ಅಯ್ಯೋ ದೇವರೇ ಹೊಸ ಕಬಡ್ದ ಬಗ್ಗೆ ಬನ್ನಿ ಪೋಯಿ ಬಲ ಬುಕ್ ಅಂತ ಒಂದು ಹೊಸ ಚಾಕ್ಲೇಟ್ 20 ರೂಪಾಯಿ ಎಡ್ಡು ಉಂಟು ಅಲ್ಲ ಪುಳಿ ಪುಳಿ ಸ್ಟ್ರಾಬೆರಿದ ಪುಳಿಯ ತುದ್ದ ಉಂಟು ಬುಡ್ಪಂಡು ಉಂಟು ತುದ್ದೈತೆ ನನಗೆ ತಿಂದೆ ಅರ್ಧ. ಸ್ಪೆಷಲ್ ಕಿನ್ನ ತಪ್ಪ ತಿನ್ನ ಪಂಡ ಫ್ರಿಜ್ ಉಂಡು ಕಿನ್ನ ಕಪ್ಪುದ ಅವ ಡಿಜ್ಜಿ ತೋಜೋಡು ಅಲ್ವಲ್ಲ ಎಡ್ಡುಂಡು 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 ಕಿನ್ನ ತಪ್ಪ ಎಡ್ಡುಂಡು ಎಂಕಿಷ್ಟ ಕೆನ ತಪ್ಪ ಪುರ ಕೆನ್ನ ತಪ್ಪತ್ತು ಕಿನ್ನ ತಪ್ಪ ದಾತ್ರ ಅಪ್ಪ ಒಂದು ತಿನ್ಕ ಬಳಿತೆ ಸಣ್ಣ ಈ ಕಾಟು ಕೊಟ್ಟಿ ಪುಳಿ ಉಂಡು ಮಾತ್ರ ಅಲ್ಲ ಜಪ್ಪುಂಡ ತಿನ್ನದುಂಡಿ ಸಣ್ಣ ಕೊಡ್ತೇನೆ ಅರ್ಧ ಅಂಚಿನಿ ಅಂತ ಸಣ್ಣಗೆ ವಾಪಸ್ ಅವು ವಾಸನೆಗೆ ಬೋಡಪ್ಪನಿಗೋಸ್ಕರ. ಪುಳಿ ಪುಳಿ ದಾಸಿನ ಪುಳಿ ಪುಳಿ ಅದ. ಪುಳಿ ಲಡ್ಡು ಉಂಡು ಅದೇನು ಅವ ಇಟ್ಟು ಪೂಜದ ಬೊಕ್ಕಾಲೆ. ಒಂಜಿ ಫ್ಲೇವರ್ ತಿಂದೆ ಫುಲ್ ಮುಂಜಿ ಫ್ಲೇವರ್. ಬಂಗುಡಿಜ್ಜಿ ಬಿಸಲೆಡ್ ಯಾವ ಸಿಂಗರ್ ಇಲ್ಲಿ ಅಂದಾರಡ್ಡೆ ಸಿಂಗರ್ಲಾ ಸಣ್ಣ ರೆಡ್ಡಿ ಸಿಂಗರ್ ಸಣ್ಣ ಸಾಂಗ್ ಪದ್ಯ ಬರಾರ್ಪುಜಿ. ಯಾವ ಪಕ್ಕ ಶಾಲೆಡ್ ತಂದೆ ಕಾಲೇಜ್ ಇದು ಸಾರಿ ಆಯ್ತೆ. ಒಂಚೂರು ಬೇಲೆ ಉಂಡು ತಡಿಪಿರ ಉಂಡು ಮ್ಯಾಗಿ ಪಲ್ಲ ಒಂದೊಂಜಿ ಕ್ರಿಯೇಟ್ ಆಪುಂಡು ಎಲ್ಲರದ್ದು ಬುಕ್ ಸಣ್ಣ ಲಾಗ್ ಸಾಂಗ್ ಪನ್ಪಲ್ಲ ಪನ್ಪಾಕ ಇತ್ತ ವಾಯ್ಸ್ ಇಜ್ಜಲ್ಲ ನನ್ನೊಂದು ಸಿಂಗರ್ ಉಲ್ಲೇರು ಅಕ್ಕ ಪನ್ಪೇರ ಅಂದೆ ಆರು ಎಣ್ಣೆ ಮಲ್ಲ ಸಿಂಗರ್ ಕುಕ್ಕರ್ ಅಲ್ಲ ಕ್ರಿಯೇಟ್ ಉಂಡು ಅಕ್ಕ ನಂಜಿ ಇಜಲ್ಲ ಕುಕ್ಕರ್ ಸಣ್ಣ ದೀಪಾವಳಿ ಗೆಡ್ಡೆ ಪದ್ಯ ತಿನ್ನಿಕಲ್ ತೂತಾರ ಎಂಜಿನೇ ಅವು ಏನು ಪಕ್ಕನೆ ಮಾಡ್ಕೊಂತ ದೀಪದಿಂದ ದೀಪವ ಹಚ್ಚಬೇಕು ಡ್ಯಾನ್ಸ್ ಬರುತ್ತೆ. ಆತ ನಂಗೆ ಪೊಮ್ಮೆ ಅಕ್ಕ ಅವೇನು ಲಾಗ್ ಪಾಡ್ದಿರಿ ಇಂಕ ವಿಷಯ ಎತ್ತಿಜ್ಜಂಡು 20 ರೂಪಾಯಿ ಒಮ್ಮೆಗಾದಿ 80 ನೀತಿ ಸಣ್ಣ ಗಿರತ್ನಾಲ್ ಗಂಟೆ ತಿಂಪುಡ ಬಿಟ್ಟು ಸಾಲ ಮೇಲೆ ಅವಳ ಮನಸಪ್ತೆ ಖಾಲಿ ಅಂಗಡಿದ ಮಾತ್ರ ಅದೊಂದು ಚಪ್ಪುಣೆ ಅಂದವೆ ಇದೆಲ್ಲ ಕರೆಕ್ಟ್ ಬಣ್ಣ ಅಂಗಡಿ ತಿಂದ ಹೇಳಿ ಎಲ್ಲ ಕಾದು ಉದ್ದುದ್ದ ಕಾರು ಉದ್ದುದ್ದ ಐಟ್ ಮ್ಯಾನ್ ನಂದು ಕೈ ಕಾರು ಮಾತ್ರ ತಿಂದಿನ ಕೈ ಕಾರು ಈಚೆ ಉದ್ದುದ್ದ ಒಂದೊಂದು ಬೀಜೋಳಿ ಏರೆಗಾಲ ದೊಡ್ಡ ಒಂಜೇ ಕುರ್ಕುರೆ ಜ್ಯೂಸ್ ಜ್ಯೂಸನ್ನ ಮಲ್ಲೆ ಹೆಜ್ಜೆ ಓಕೆ ಆ ಲೇಸ್ ಕುರ್ಕುರೆ 4 ಗಂಟೆ ಆಪದ ಓಡೋಡು ಅಮ್ಯಕ್ಕಲ ಜ್ಯೂಸ್ ಪರ್ಪರತಿ ಸಣ್ಣ ಸಣ್ಣ ಒಂಜಿ ರಜೆ ತಿಕ್ಕೇರಿ ಒಂಜಿ ಮಲ್ಲ ಅಂಗಡಿ ಬೋ ತೊಟ್ಟೆ ಗಣಪುನೆ ಹೌದದ ಬಿರಿಯಾನಿ ಅಂಚಿನ ಒಂಜಿ ಉಂಡು ವೆಜ್ ಬಿರಿಯಾನಿ ಅವು ಪೂರ ತಿನ್ಪಾಲ. ಸಮಟ್ಟೆ. ಯಾನ್ ಮಾತ್ರ ಅತ್ತು ಪೊಮ್ಯ ಪೊಮ್ಯಾಕಳ ಎಣ್ಣೆ ತೊಟ್ಟಿರ್ದು ಕೈ ಬಾರ್ದು ಆಲೆ ಜಾಸ್ತಿ ತಿಂತ್ರಿ ಹೆಂಗು. ಯಾನಲ್ಲ ಅಂತ ಸಣ್ಣಂತೂ ತಿನ್ಪು ಈ ಅಂಗಡಿ ತಿಂಡಿ ತಿನ್ಪು ನಿಂಚ ಅಲ್ತುಲೆ ಅಂಚೆ ನಿಂಚ ತಿಂತುಲೆ. ನಾನು ಶಕ್ತಿಶಾಲಿ. ಓಲ್ ಶಕ್ತಿ. ಬಾಡಿ ಬಿಲ್ಡರ್. ಅಕ್ಕ ಬಾಡಿ ಬಿಲ್ಡರಿಗೆ ಉಂಡು ಒಂಜಿ ದಿನ ಮಂಗರುವಾಲೆ ಅಂಚೊಲ್ಲ. ಒಮ್ಮೆ ಕೆಣ್ಣೆ ಸಾಪುರುಲ್ಲ ತುಲೆಗೆ. ಯಾವ ಯಾವ ಅಯ್ಯೋ ಅಂಡ್ ನನ್ನ ರೆಡಿಯಾ. ದೋಂಗಿ ತುಲೆಗೆ ಮಲ್ಲ ಬಿಸಾರ್ದೆ ತುಂಡೆ ಎಂಕ್ ದಾಲೇಜಿ ಕೆಂಪುದ. ಅವೇಂಚಿನ ಗಂಗಾಸರದಲ್ಲ ವಾಸನೆ ಆಗ್ತದೆ. ಅಯ್ಯೋ. ಒಂದು ಜ್ಯೂಸ್ ತರ ಕಮ್ಮಿ ಹಾಕೊಂಡ್ಗೆ. ಆ ಪುಳಿ ಅದೇ ಅಂದ್ರೆ. ಎಂಕ್ ಇಷ್ಟ ಅಂಡ್ ನನಗೆ ಬರ್ಪುಂಡು ಕಣ್ಣುದ ಅವು ಎಡ್ಡೆ ಉಂಡು. ತಲೆ ಎಂಚಿನ ಬರೋಣ ಕಣ್ಣು ಕಾರು ಕೈ ಪೂರ ಉಂಟು ತಿಂದ್ರೇಡು. ಒಂಜಿ ಕಣ್ಣಿಗೆ 10 ರೂಪಾಯಿ, ರಡ್ಡು ಕಣ್ಣಿಗೆ 20 ರೂಪಾಯಿ. ಮಲ್ಲ ಮಲ್ಲ ಇದ್ದಿದ್ದು ಮಲ್ಲ ಮಲ್ಲ ಕಣ್ಣು. ಉಲೈ ಸ್ಪಾಂಜ್ ಮಾತ್ರ ಕಣ್ಣಿಜ್ಜಿ. ಸಣ್ಣ ನಿಜ ಪಂಟ ತಿನ್ರದ ಅಂಗಡಿ ದೀಪ ನೆಕ್ಸ್ಟ್ಗೆ ನಿಗಂಬರ ಬರಲಿ ಬತ್ರ ನಿಕ್ಲೆ ಒಂಜಿ ಪ್ಯಾಕೆಟ್ ಮಾತ್ರ ತಿಕ್ಕ ತೊಳೆದು ಬುರಂಬಲ್ಲಿ ತಿನ್ನುವ. ಲಿಪ್ಸ್ಟಿಕ್ ಚಾಕ್ಲೇಟ್ ಎಲ್ಲ ಬೈದು ನಾವು ಉಂಡು ಸ್ಪ್ರೇ ಬೈದು ಸೆಂಟ್ ಸ್ಪ್ರೇ ಚಾಕ್ಲೇಟ್. ಚಾಕ್ಲೇಟಾ ಅಕ್ಕ? ಚಾಕ್ಲೇಟ್ಗೆಯಾ? ಚಾಕ್ಲೇಟ್ ಪೊಮ್ಮೆ ಅಕ್ಕ. ಚಾಕ್ಲೇಟ್ ಬೈದೇನೆ ಚಾಕ್ಲೇಟ್. ಇನ್ನೊಂದು ಪೂರಿ ತಲೆ ಗುನ್ನತೆ ಮಂಜಲ್ ಕಲರ್. ಅವೆಲ್ಲ ತಿಂಬಿಡಿ ಇಂಚಿಂಚ ಪೊಪ್ಪು ಪುರಿ ಇಡುತ್ತಲ್ಲ. ಚೀ. ಒಬ್ಬೊಬ್ಬ ಪುರಿನ ಬೈಗಡೆ ನಕ್ಕುರು ಅವ್ನು ಪೋಯ್ ನಾ ಬೇಲೆಗೆ ನಾನು ಆಮೇಲೆ ಬಿಳಿ ಅಂಚಿಲ್ಲ. ನಿಮಗೆ ವಿಡಿಯೋ ಇಷ್ಟ please subscribe, like, share. Bye.